ಮಾತೆರೆಗ್ಲ ನಮಸ್ಕಾರ. Karavali kitchen and blog YouTube channel ಗನಿಕ್ಲೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಫ್ರೆಶ್ ಬಂಗುಡೆಗೆ ತೊಂದೆ ತೂನಗ ನೆನಿಕ್ಲೆ ಗೊತ್ತಾದಿಪ್ಪು ಪಜ್ಜಿ ಪಜ್ಜಿ ತೋಜುಂಡು ಫ್ರೆಶ್ ನೆತ್ತ ಪುಳಿ ಮುಂಚಿನ ಎಂಚ ಮಲ್ಪುನು ಬಂದು ನಿಕ್ಲೆಗೆ ಯಾನು ಶೇರ್ ಮಲ್ಪುವೆ. ಬಲೆ ಮೀನ್ ಪೂರ ದೇಕದಾತನು ನನ್ನ ನಿಕ್ ಸಾಮಾನ್ ಜಪ್ಪುಗ ಒಂಜಿ 10 15 ಉದ್ದ ಮುಂಚಿಗೆ ತೊಂದೆ, ಐನಾಜಿ ಕುದ್ದೆ ಮುಂಚಿಗೆ ತೊಂದೆ, ಬೊಕ್ಕ ಒಂಜಿ ಮುಷ್ಟಿದಾತು ಕೊತ್ತಂಬರಿಗೆ ತಂದೆ, ಒಂತೆ ಜೀರಿಗೆ ಪಾಡ್ಗ, 1/4 ಟೇಬಲ್ ಸ್ಪೂನ್ ದಾತು ಸಾಸಿವೆ, 1/4 ಟೇಬಲ್ ಸ್ಪೂನ್ ದಾತು ಓಮ, ಒಂತೆ ಮೆಂತೆಗೆ ತಂದೆ. ನೀನು ಮಾತಾ ನನ್ನ ಪುತ್ಪುಗ ಮೂಲ್ಯಾನಿ ಎಣ್ಣೆ ಯೂಸ್ ಮಲ್ತೊಂದಿಜ್ಜಿ ಡ್ರೈ ಪೊತ್ತೊಂದುಲ್ಲೆ. ಫಸ್ಟ್ ನಮ್ಮ ಉದ್ದ ಮುಂಚಿನ ಪಾಡ್ದು ಪೊತ್ಪುಗ ಒಂತೆ ಫ್ರೈ ಒಂದು ಬಂದಾಗ ಕುದ್ದೆ ಮುಂಚಿನ ಪಾಡುಗ ಫ್ರೈ ಆತಂಡು ಇತ್ತೆ ಕುದ್ದೆ ಮುಂಚಿ ಪಾಡುಗ. ಗ್ಯಾಸ್ ಆಫ್ ಮಲ್ತದ್ದು ನೀನು ಬೇತೆ ಪ್ಲೇಟಿಗೆ ಪಾಡೋಣ. ಇತ್ತೆ ஒரு ದಿನ ಸಾಮಾನು ಪಾಡೋಣ. ನೀಲ್ನ ಸಮ ಪೊತ್ಪೊಡು ಕರಿಂಚೆರ ಬಲ್ಲಿ ಸಾಸಿವೆ ಪಟ್ಟ ಪಟ್ಟ ಬನ್ನಾಗ ಗ್ಯಾಸ್ ಆಫ್ ಮಲ್ಪಲೆ. ನೇನು ಒಂಜೆ ತಟ್ಟೆ ಪಾಡ್ಗ. ಇತ್ತೆ ನಿಕ್ ಐನಾಜಿ ಎಸಲು ಬೆಳ್ಳುಳ್ಳಿ ಪಾಡ್ಗ, ಅರ್ಧ ಗಂಟೆ ನೀರುಳ್ಳಿ ಪಾಡೊಂದಿಲ್ಲ. ಪುಳಿ ಮುಂಚಿ ಪನ್ನಾಗ ನೆಕ್ ಪುಳಿಲ ಕಡಕ್ಕಾದಿಪ್ಪುಡು ಐಕ್ಯಾನು ಒಂತೆ ಮಲ್ಲ ಸೈಸಡು ಪುಳಿ ಪಾಡೊಂದುಲ್ಲೆ. ಒಂತೆ ಮಂಜಲ್ ಪಾಡುಗ ಬೊಕ್ಕ ನೆಕ್ಕಿಯಾನು ಒಂತೆ ತಾರಾಯಿ ಪಾಡುವೆ. ದಯಪಂಡ ಖಾಲಿ ಪುಳಿ ಮುಂಚಿ ಕಡೆಯಿಂದ ತಬಟ್ಟುಂಡು ಐಕ್ಯಾನು ಒಂತೆ ತಾರಾಯಿ ಪಾಡ್ದು ಕಡೆಕ್ಕ. ಕಡೆದು ಪೂರ ಆತಂಡು ತುಲೆ ಮಸ್ತ್ ಸಣ್ಣ ಆತಂಡು ತುಲೆ ದಾಲ ತಿಕ್ಕೊಂದಿಜ್ಜಿ ಅಂಚ ಈ ರೀತಿ ಸಣ್ಣ ಅವಡು ಕಜಿಪು ಸಣ್ಣ ಅಣ್ಣ ಮಾತ್ರ ಟೇಸ್ಟ್ ಬರ್ಪಿನಿ. ಇತ್ತೆ ನೆಕ್ ಏತ್ ಬೋಡು ಆತು ನೀರು ಕೊಟ್ಟುಗ. ಒಂತೆ ನೀರು ಪಾಡುಗ. ಇತ್ತೆ ನೆಕ್ಕಿಯಾನು ಅರೆಪುಗಿಯಾನಿತ್ತೆ ಒಂಜಿ ಟೊಮೆಟೊ, ಅರ್ಧ ನೀರುಳ್ಳಿ, ಒಂಜಿ ಇಂಚಿ ಶುಂಠಿ, ಬೊಕ್ಕ 4 ಕಾಯಿ ಮುಂಚಿನ ಮೂರ್ದು ಪಾಡೊಂದುಲ್ಲೆ. ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ. ನನ್ನ ನೇನು ಕೊದ್ದೆರೆ ದೀಕ ಬಾಯಿ ಮುಚ್ಚಿಗ ಒಂಜಿ 10 ನಿಮಿಷ ಬುರ್ದು ಬಾಯಿ ದಿಪ್ಪುಗ. ಎಸ್ ಇತ್ತು ಶೋಕು ಕೊದ್ದಿಯೊಂದುಂಡು. ಈತ್ ಕೊದ್ದಿನಾಗ ನಿಕಲು ನೆಕ್ ಮೀನು ಪಾಡೋರ್ಚಿ ಸಮ ಕೊದ್ದೋಡು. ಈ ಟೈಮ್ ನಿಕಲು ಐಕ್ ಉಪ್ಪು ಪುಳಿ ಕರೆಕ್ಟ್ ಉಂಡಾ ತೂಲೆ ಇಜ್ಜಿನ ನಿಕಲು ಪುಳಿ ಪುಂಟುದು ಪಾಡೋಲಿ. ಎಸ್ ಶೋಕುಡು ಕೊದ್ದಿಯೊಂದುಂಡು. ಇತ್ತೆ ನಮ್ಮ ನೆಕ್ ಮೀನು ಪಾಡುಗ. ಮೀನು ಪಾಡ್ದು ಒಂತೆ ಕೊದ್ದಿಂಡ ಯಾವು ಜಾಸ್ತಿ ಕೊದ್ದಿನ ಮೀನು ಪೂರ ಕಲಡುಡು. ಮೀನು ಪಾಡ್ದೆ ಕೊಂಚೂರು ಕೈಲಿ ಪಾಡ್ಲೆ. ನನ್ನ ಕೊದ್ದೆರ ಬುಡ್ಕ ಎತ್ತು ಶೋಕು ಕೊದ್ದೊಂದುಂಡು. ಗ್ಯಾಸ್ ಆಫ್ ಮಲ್ಪುಗ. ಜಾಸ್ತಿ ಕೊದ್ದಿಂಡ ಮೀನು ಕಲಡುಂಡು. ತೊಲೆತ ಶೋಕು ಲಾಯ್ಕಡು ಮೀನ್ಲ ಬೈತಂಡು. ಇತ್ತೆ ಅನ್ನಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಡುವೆ. ನಿಕ್ಲೇಗ್ ಕೊತ್ತಂಬರಿ ಸೊಪ್ಪು ಫ್ಲೇವರ್ ಇಷ್ಟ ಇಜ್ಜಿಂಡ ಸ್ಕಿಪ್ ಮಲ್ಪುಲಿ. ಎಂಕ್ ಐತ ಫ್ಲೇವರ್ ಇಷ್ಟ ಸೊ ಯಾನ್ ಮೂರು ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ತೊಂದುಲ್ಲೆ. ಎಸೊಂದು ರೆಡಿ ಆತಂಡು ಬಲೆ ನಾನು ಸರ್ವ್ ಮಲ್ಪುಗ. ನಿಕುಲ ಇಲ್ಲ ಈ ರೆಸಿಪಿನ ಟ್ರೈ ಮಲ್ಪುಲೆ. ಟ್ರೈ ಮಲ್ತದ್ದು ಎಂಚಾತಂಡು ಕಮೆಂಟ್ ಮಲ್ಪುಲೆ. ಈ ರೆಸಿಪಿ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ. ಆಯ್ನಾತ್ ಎಂಕ್ಲೆಗ್ಲ ಒಂಜಿ ಸಪೋರ್ಟ್ ತಿಕ್ಕೆಲ ಕಾಪುಂಡು. ಸಬ್ಸ್ಕ್ರೈಬ್ ಮಲ್ಪುಲೆ.